ಎಂಚಲರಪುರ ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಇನಿ ನಮ್ಮ ಡೆಂಜಿ ಮಸಾಲ ಎಂಚ ಮಲ್ಪುನು ತೂಕ ಡೆಂಜಿ ಪಂಡ ಪೂರ ಇಷ್ಟನೇ ಎಪ್ಪುಂಡು ಸಾಧಾರಣ ಜನಕ್ಕೆ ಇಷ್ಟನೇ. ಮುಂದಿನಂಜಿ ಡೆಂಜಿ ಮಸಾಲ ಎಂಚ ಮಲ್ಪುನು ತೂಕ ನಿಕ್ಕ ಇಂಚ ಮಸಾಲ ಮಲ್ಪನ ಸೂಪರ್ ಹಾಕೊಂಡು ನೀವು ಎಂಚ ಮಲ್ಪುನೊಂದು ತೂಲೆ ಯಾನಿಕ್ ದಾದ ಮಾತಾಬೋಡು ಎಂಚ ಮಲ್ಪುನೊಂದು ಪನ್ಪೆ ನಿಗಲು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ನಿಕ್ಲಿಗೆ ನನ್ನೆಲ್ಲ ಹೊಸ ರೆಸಿಪಿ ಏನು ಪನ್ಪೆ ಅಂಚನ ನಮ್ಮೈತೆ ಡೆಂಜಿ ಮಸಾಲ ಮಲ್ಪುಗ ತುಲೆ ಫ್ರೆಂಡ್ಸ್. ಡೆಂಜಿ ಮಸಾಲಗೆ ದಾದ ಮಾತ ಬೋಡು ಪನ್ಪೆ ಮೆತ್ತೆ ಚೂರು ಕೊತ್ತಂಬರಿ ಉಪ್ಪು ಜೀರಿಗೆ ಓಮ ಮಂಜಲ್ದ ಪುಡಿ ತಾರೈ ಬೊಕ ಮುಂಚಿ ಬೊಕ ನಾನು ಮುಲ್ಪ ಕಡೆವರೆಗೆ ತುಲೆ ಬೆಳ್ಳುಳ್ಳಿ ಪುಳಿ ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಒಂದು ಪೂರ ಕಡೆವರೆಗೆ ಮತ್ತು ಮುಲ್ಪ ಟೊಮೆಟೊ ಕಾಯಿ ಮುಂಚಿ ಕಟ್ ಮಾಡ್ತೀವಿ ಒಂದೆ ಬೊಕ ನೀರುಳ್ಳಿ ಕಟ್ ಮಾಡ್ತೀವಿ ಒಂದು ಗಸಿಗೆ ಪಾಡ್ಯರೆ ಒಂದು ಇತ್ತು ಕಡೆಯರೆ ಏನು ಒಂದು ಎಂಚ ಫ್ರೈ ಮಾಡ್ಬಿಡು ಎಂಚ ಕಡೆ ಒಂದು ಕನ್ಪೆ ಬೊಕ ನೆಕ್ಕೆ ಏನು ಮುಲ್ಪ ಡೆಂಜಿದೆ ತಂದೆ ತುಲೆ ಡೆಂಜಿದೆ ತಗೊಂಡು ಕ್ಲೀನ್ ಮಾಡ್ತಿದ್ದೀವಿ ಒಂದೆ ಕ್ಲೀನ್ ಮಾಡ್ತು ಕಟ್ ಮಾಡ್ತೀವಿ ಒಂದೆ ಒಂದು ಗಸಿಗೆ ಬೊಕ ಪಾಡ್ಯಾರೆ ಮತ್ತೆ ಡೆಂಜಿ ಗಸಿ ಎಂಚ ಮಲ್ಪುನೊಂದು ತೂಕ ಬಲೆ ಫಸ್ಟ್ ಒಂದು ಸಾಮಾನು ಪೂರ ಫ್ರೈ ಮಲ್ಪುಡು ಚೂರು ಎಣ್ಣೆದೆ ತಂದು ಫ್ರೈ ಮಲ್ಪುಡು ನಮ್ಮ ಫಸ್ಟ್ ಎಂಚ ಮಲ್ಪುನೊಂದು ತೂಕ ತುಂಬ ಫ್ರೆಂಡ್ಸ್ ನೆಕ್ ಚೂರು ಎಣ್ಣೆ ಪಾಡ್ಯ ಹಾಕಿದ್ದೆ ಫಸ್ಟ್ ನಾನು ನೀರುಳ್ಳಿ ಪಾಡ್ದೆ ಫ್ರೈ ಮಾಡ್ತೀನಿ ಇತ್ತು ಫ್ರೈ ಆಂಡೆ ಮುಂಚಿ ಪಾಡುವ ಮುಂಚಿ ಫ್ರೈ ಮಾಡಿದ್ವಿ ಶೋಕು ಫ್ರೈ ಆಂಡು ನಾನು ಆಲ್ಮೋಸ್ಟ್ ಪೂರಕ ಸ್ಟೋವ್ಲ ಎಂಚಲಿ ಮುಂಚೆ ತೊಟ್ಟು ದೆಪ್ಪುಜಿ ಮೆತು ಬರೋದಿಟ್ಟಂಗೆ ಒಂಥರ ದಾನಿ ಕಮ್ಮಿ ಹಾಕಿಬಿಟ್ಟಿದ್ದೆ ಎಣ್ಣೆಗೆ ಮುಂಚೆ ತೆತ್ತುಲ್ಲ ಒಂದು ಅದನ್ನು ವಿಟಮಿನ್ ಇಟ್ಕೊಂಡೆ ಅಂತ ಕ್ಲೀನ್ ಮಗ್ಗದ ಮುಂಚೆ ಗೊತ್ತಿಲ್ಲ ಶೋಕು ಮತ್ತು ಚೂರು ಮೆತ್ತೆ ಪಾಡುವೆ ಮೆತ್ತೆ ಫ್ರೈ ಮಾಡ್ತೀನಿ ಮತ್ತು ಜೀರಿಗೆ ಒಂದು ಅರ್ಧ ಸ್ಪೂನ್ ಮತ್ತು ಕೊತ್ತಂಬರಿ ಒಂದು 3 ಸ್ಪೂನ್ ಮತ್ತು ಓಮ ಒಂದು 1/4 ಸ್ಪೂನ್ ಮತ್ತು ಬೆಳ್ಳುಳ್ಳಿ ಆಮೇಲೆ ಗಾಜರಿ ಬೆಳ್ಳುಳ್ಳಿ ಯಾವ ಬೆಳ್ಳುಳ್ಳಿ ಜಾಸ್ತಿ ಫ್ರೈ ಆಗೋದು ಇಜ್ಜಿ ಐಟನ್ ಗ್ಯಾಸ್ ಬಂದಾಗ ಇದು ನಮ್ಮ ಮಸಾಲ ಕಡೆಗ ಒಂದು ಚೌಲಿ ಅವರು ಸಕ್ಕರೆ ಆಗಬೇಕು ಮಸಾಲ ಕಡೆ ಕಡೆ ನಿಂತಿರ್ತಕ್ಕಂಥ
ಒಂದು ತಾರೆಯನ್ನು ಮಿಕ್ಸಿ ಜಾರ್ ಮಾಡಿದೆ. ಬೊಕ ಫ್ರೈ ಮಲ್ತಿನ ಮಸಾಲನ ಪೂರ ನೆಕ್ ಪಾಡುವೆ. ಇತ್ತೆ ಪೂರ ಫ್ರೈ ಮಲ್ತಿನ ಮಸಾಲ ಪಾಡ್ಯ ನೆಕ್ ಪುಳಿ ದಿಕ್ಕದಿತ್ತೆ ಕಾಯಿ ಮುಂಚಿ ಮುಜ್ಜಿ ಬೊಕ ಶುಂಠಿ ಒಂಜಿ ಎಲೆ ಈತ್ ಮಲ್ಲ ಪೀಸ್ ಒಡು ಒಂಜಿ ಪೀಸ್ ಪಾಡುವೆ. ಒಂದಿನಿತ್ತ ಸಣ್ಣ ಕಡೆ ಒಡು ಸಣ್ಣ ಕಡೆದು ಕೊಣಪೆ ತುಲೆ ಫ್ರೆಂಡ್ಸ್ ಒಂದು ಸಣ್ಣ ಆಡು ತುಲೆ ಇದನ್ನು ಒಂದೊಂದು ಬಿಸಲಿಗೆ ಪಾಡುವೆ. ಒಂದಿತ್ತ ಬಿಸಲಿಗೆ ಪಾಡ್ಯ ನೆಕ್ ಒಂಜಿ 2 ಸ್ಪೂನ್ ಉಪ್ಪು ಫುಲ್ 2 ಸ್ಪೂನ್ ಉಪ್ಪು ಪಾಡ್ಯ ಬೊಕ್ಕ ಬೋಡಣ ತೂದು ಪಾಡೋಲಿ ಒಂದು ಅರ್ಧ ಸ್ಪೂನ್ ಮಂಜಾಲ ಪುಡಿ ಬೊಕ್ಕ ನಾವು ಕಟ್ ಮಾಡ್ತಿದ್ದೀನಿ ಟೊಮೆಟೊ ಕಾಯಿ ಮುಂಚಿ ಈರುಳ್ಳಿ ಒಂದು ಸಪುರ ಕಟ್ ಮಾಡಿದ್ದೆ. ಇತ್ತನಕ್ಕೆ ನೀರು ಪಾಡ್ದೆ ನಾನು ಕಡೆಯಿನ ಮಿಕ್ಸಿ ಜಾರದಂತೆ ನೀರು ಪಾಡ್ದು ಹೇಗೆ ಪಾಡುವೆ ತುಲೆ ಫ್ರೆಂಡ್ಸ್ 2 ಗ್ಲಾಸ್ ತಾತ ನೀರು ಪಾಡುವೆ. ಇತ್ತ ಮನೆಯಲ್ಲಿ ಮಿಕ್ಸ್ ಮಾಡ್ಬೋದ. ತುಲೆ ಮಿಕ್ಸ್ ಮಾಡ್ತೆ ಈತ ದಪ್ಪಂಡೆ ಅವು ತುಲೆ ಬಜಿ ತೆಲ್ಪು ಬಿಡ್ಚಿ ಒಂದು ಮೀಡಿಯಮ್ ದಪ್ಪ ಇಪ್ಪಡ ಗಸಿ ಆತ ಒಂದು ದೆಂಜಿಗೆ ಪತ್ತೋಡು ಮಸಾಲ ಅಂಚ ನಾವಿತ್ತಂದೇನು ಕೊದ್ದಾಗ ದಿಯೆ ಗ್ಯಾಸ್ ಪುತ್ತದು ಕೊದ್ದರೆ ಒಂದು ಸರಿ ಕೊದ್ದಾಡು ಬೊಕ್ಕ ನಮ್ಮ ಆಯ್ಕೆ ದೆಂಜಿ ಪಾಡ್ದ ಮುಚ್ಚಲ ಮುಚ್ಚಿದ ಕೊದ್ದರೆ ದಿಪ್ಪೆ ಒಂದು ಕೊದ್ದಾಡು ಸರಿ ತುಲೆ ಫ್ರೆಂಡ್ಸ್ ಇತ್ತ ಕೊದ್ದಿರುವಾಗ ಕೊದ್ದಿನೊಂದು ಅಡ್ಡ ಸ್ಮೆಲ್ ಬರೋದು ಇತ್ತ ನಮ್ಮ ದೆಂಜಿ ಪಾಡ್ಗ ಇತ್ತ ನಮ್ಮ ದೆಂಜಿ ಪಾಡ್ಗ ತುಲೆ ದೆಂಜಿ ಸ್ವಲ್ಪ ದಿಪ್ಪಿರುತ್ತೆ. ಒಂದು ಮಿಕ್ಸ್ ಮಾಡ್ತದೆ ಕೊದ್ದಾಡು ಮುಚ್ಚಿದಿಕ್ಕ ಒಂದು 10 ನಿಮಿಷ ಬೇಯೋಡು ದೆಂಜಿ ಬೇಯ್ನೇಟ ಕೊದ್ದಾಡು ಇತ್ತೆ ತೂಕ ಫ್ರೆಂಡ್ಸ್ ಕೊದ್ದು ನೀರು ನಾಳೆ ಕೊದ್ದು ನೀರು ಒಂದು 10 ನಿಮಿಷ ಕಲಿಗೆ ಹೆಂಚಾಗ್ತದೆ ನಿಕ್ಕಿತ್ತು ನಮ್ಮ ಕೊತ್ತಂಬರಿ ಸೊಪ್ಪು ಅಡ್ಗ ಇಟ್ಲ ಬೋಡಾಣ ಪಡಲೆ ಇದನ್ನ ಬಡ್ಚೆ ತುಲೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಆಡುವೆ ತುಲೆ ಫ್ರೆಂಡ್ಸ್ ದೆಂಜಿ ಮಸಾಲ ರೆಡಿ ಆ್ಯಂಡ್ ಎಂಚಾತನ್ ತುಲೆ ಗಸಿ ಪಂಡ ಮಸ್ತ್ ದಪ್ಪ ಉಂಡು ಒಂದು ದಪ್ಪ ಅವಡು ನಿಕ್ಲು ಹೊರ ಖಂಡಿತ ಒಂದೇನು ಟ್ರೈ ಮಲ್ಪಲೆ ನಿಕ್ಲು ಇಷ್ಟ ಆಪುಂಡು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೇಕಾ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಂಬ ಧನ್ಯವಾದ.